ಸುಲ್ಮಿಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನಿತ ಮಲ್ಲ ಸುದ್ದಿಲು. ಕ್ಷೇತ್ರದ ಜನಕ್ಲಿನ ಪ್ರೀತಿ ವಿಶ್ವಾಸ ಆಶೀರ್ವಾದೊಡ್ದು ತಾನು ಮಂತ್ರಿ. ಕ್ಷೇತ್ರದ ಜನಕ್ಲೆಗ್ ಕಾರ್ಯಕರ್ತರಿಗೂ ಸುಲ್ಮೆ. ಕೇಂದ್ರ ಕೃಷಿ ಬೊಕ್ಕ ರೈತ ಕಲ್ಯಾಣ ಮಂತ್ರಿಯಾದ ಶೋಭಾ ಕರಂದ್ಲಾಜೆ ಸಂದೇಶ. ಕುಂದಾಪುರದ ಸಹನಾ ಸಂಸ್ಥೆದ ಸುರೇಂದ್ರ ಶೆಟ್ಟಿ ದುಂಬಾಳ್ತೆಡು ಉದ್ಯಮಿಲಿನ ಒಟ್ಟುಗೂ ಪಾತರ ಕತೆ. ಕೊರೋನಾ ಲಾಕ್ಡೌನ್ ಹಿಡಿದು ಕಂಗಾಲಾಯಿನ ಉದ್ಯಮಿಲೆಗೂ ಸರ್ಕಾರ ಸರಿಯಾಯಿನ ಅನುದಾನ ಒದಗಾವಡು. ಡಿಕೆ ಶಿವಕುಮಾರ್ 117 ವರ್ಷ ಇತಿಹಾಸದ ಸಹಕಾರ ಕ್ಷೇತ್ರದ ಬೇಡಿಕೆ ಕೈ ಸೇರಿದಳು. ಕೇಂದ್ರ ಸರ್ಕಾರದ್ದು ಸಹಕಾರ ಸಚಿವಾಲಯ ಸಹಕಾರಿಲಿನ ಪರವಾದ ಸೊಲ್ಮೆ ಎಸ್ಆರ್ ಸತೀಶ್ ಚಂದ್ರ. ಕುಡ್ಲಾ ಸ್ಮಾರ್ಟ್ ಸಿಟಿ ಅಭಿವೃದ್ಧಿ ಆನಗ ತೋಜೊಂದುಪ್ಪುನ ದುಂಬುದ ಮುಚ್ಚಿದಿನ ಗುವೆಲು. ಡೊಂಗರ ಕೇರಿಡು 100 ವರ್ಷದ ದುಂಬುದ ಗುವೆಲು ಪ್ರತ್ಯಕ್ಷ. ವಾರ್ತೆದ ವಿವರ. ರಡ್ಡು ಸರ್ತಿ ಸಂಸದರಾತಿನ ತನಕ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಕೇಂದ್ರ ಮಂತ್ರಿ ಮಂಡಲಡು ಸ್ಥಾನ ಕೊಡ್ತಾರೆ. ತನ್ನ ಕ್ಷೇತ್ರದ ಜನಕ್ಲಿನ ಪ್ರೀತಿ ವಿಶ್ವಾಸ ಆಶೀರ್ವಾದೊಡ್ದು ತಾನು ಮಂತ್ರಿಯಾತೆ. ಕ್ಷೇತ್ರದ ಜನಕ್ಲೆಗೂ ಕಾರ್ಯಕರ್ತರಿಗೂ ಸೊಲ್ಮೆ ಸಂದಾವೆಂದು ಒಡಿಪು ಚಿಕ್ಕಮಗಳೂರು ಲೋಕಸಭಾ ಸದಸ್ಯರು ಶೋಭಾ ಕರಂದ್ಲಾಜೆ ಪಂತೆರ. ಕೇಂದ್ರದ ಬೊಕ್ಕ ರೈತರ್ನ ಕಲ್ಯಾಣ ಸಹಾಯಕ ಮಂತ್ರಿಯಾದ ಅಧಿಕಾರದೆ ತೊನ್ನ 6 ಡಿಲ್ಲಿಡ್ ವಿಡಿಯೋ ಸಂದೇಶ ಕೊಡ್ತಾರ. ಒಡಿಪು ಚಿಕ್ಕಮಗಳೂರು ಲೋಕಸಭಾ ಸದಸ್ಯರು ಶೋಭಾ ಕರಂದ್ಲಾಜೆಗೆ ಕೇಂದ್ರ ಸರ್ಕಾರಡು ಮಂತ್ರಿ ಆಪನ ಭಾಗ್ಯ ಒದಗದನ. ಬುಧವಾರ ನರೇಂದ್ರ ಮೋದಿ ಸರ್ಕಾರಡು ಕೃಷಿ ಬೊಕ್ಕ ರೈತರ್ನ ಕಲ್ಯಾಣ ಮಂತ್ರಿಯಾದ 6 ಅಧಿಕಾರದೆ ತೊಂದೆರ. ಈ ಬಗೆಟ್ ಶೋಭಾ ಕರಂದ್ಲಾಜೆ ವಿಡಿಯೋ ಸಂದೇಶ ಕೊರ್ದು ಕ್ಷೇತ್ರದ ಜನಕ್ಲೆಗೂ ಸೊಲ್ಮೆ ಸಂದಾದೆರ. ಏನನ್ನು ರಡ್ಡು ಸರ್ತಿ ಸಂಸದರು ತಾನಗೂ ಅಜತದೆರ. ಏನನ್ನು ಗುರ್ತ ಮಲ್ತದ ಪ್ರಧಾನಿ ನರೇಂದ್ರ ಮೋದಿ ಅವಕಾಶ ಕೊಡ್ತೆರ. ನಿಕ್ಲಿನ ಪ್ರೀತಿ ವಿಶ್ವಾಸ ಆಶೀರ್ವಾದೊಡ್ದು ತಾನು ಮಂತ್ರಿಯಾತೆ. ಕ್ಷೇತ್ರದ ಜನಕ್ಲೆಗೂ ಕಾರ್ಯಕರ್ತರಿಗೂ ಸೊಲ್ಮೆ ಸಂದಾವೆ ಎಂದು ಅರ್ಪಂತೆರ. 7 ವರ್ಷದ ಬೊಕ್ಕ ಶೋಭಾ ಕರಂದ್ಲಾಜೆ ಕೇಂದ್ರ ಮಂತ್ರಿ ಆತೆರ. ಡಿ.ವಿ. ಸದಾನಂದ ಗೌಡ್ರೆಡ್ದ ಬೊಕ್ಕ ಪ್ರಭಾವದ ಒಕ್ಕಲಿಗ ಸಮಾಜದ ಪುಂಜವರ್ತಿಗೂ ಅಧಿಕಾರ ತಿಕ್ಕದನ. 6 ಕಾಂಗ್ರೆಸ್ ರಾಜ್ಯ ಗುರುಕಾರ್ಯರು ಡಿಕೆ ಶಿವಕುಮಾರ್ ಬೊಕ್ಕ ಮಾಜಿ ಮುಖ್ಯಮಂತ್ರಿ ಜೆಡಿಎಸ್ ದ ಕುಮಾರಸ್ವಾಮಿಗೂ ಪಂತ ಕೊರ್ಪನ ಕುಡೋರ್ತಿ ಒಕ್ಕಲಿಗ ನಾಯಕಿ ಆಪೆರಂದು ಪಾತಿರ ಕೇಂದ್ರ ಬರೊಂದುಂಡು. ಶೋಭಾ ಕರಂದ್ಲಾಜೆ 2008 ಯಶವಂತಪುರ ವಿಧಾನಸಭಾ ಕ್ಷೇತ್ರದ್ದು ಸುರೂತ ಸರ್ತಿ ಶಾಸಕಿಯಾದ ಬಿ.ಎಸ್. ಯಡಿಯೂರಪ್ಪರ್ನ ಕಡೀರ್ದ ಮಂತ್ರಿ ಮಂಡಲಡು ಮುಖ್ಯ ಖಾತೆದೆ ತೊಂದು ಮಂತ್ರಿಯಾದಿತ್ತೆರ. ಉಡುಪಿ ಚಿಕ್ಕಮಗಳೂರಿನ ಎಲ್ಲ ಜನತೆಗೆ ನನ್ನ ಧನ್ಯವಾದಗಳು. ನೀವು ನನಗೆ 2 ಬಾರಿ ಆಯ್ಕೆ ಮಾಡಿದ್ರಿ. ಇವತ್ತು ನರೇಂದ್ರ ಮೋದಿಯವರು, ಅಮಿತ್ ಶಾ ಅವರು, ನಡ್ಡಾ ಅವರು ನನ್ನನ್ನು ಗುರುತಿಸಿ ನನಗೆ ಕೇಂದ್ರದಲ್ಲಿ ಸಚಿವೆ ಆಗುವಂಥ ಒಂದು ಅವಕಾಶವನ್ನು ಕೊಟ್ಟಿದ್ದಾರೆ. ನಿಮ್ಮೆಲ್ಲರ ಪ್ರೀತಿ, ನಿಮ್ಮೆಲ್ಲರ ವಿಶ್ವಾಸ, ನಿಮ್ಮೆಲ್ಲರ ಆಶೀರ್ವಾದ ಕಾರಣಕ್ಕಾಗಿ ಇದಾಗಿದೆ. ಅದಕ್ಕಾಗಿ ಉಡುಪಿಯ ಮತ್ತು ಚಿಕ್ಕಮಗಳೂರಿನ ಎಲ್ಲ ಕಾರ್ಯಕರ್ತರಿಗೂ ಕೂಡ ಈ ಒಂದು ಅಭಿನಂದನೆ ಸಲ್ಲುತ್ತೆ. ನಿಮ್ಮೆಲ್ಲರ ಶ್ರಮದ ಸಲುವಾಗಿ ಇವತ್ತು ಸಾಧ್ಯ ಆಗಿದೆ. ನನ್ನ ಎಲ್ಲ ಮತದಾರರಿಗೆ ಮತ್ತು ಕಾರ್ಯಕರ್ತ ಬಂಧುಗಳಿಗೆ, ನನ್ನ ಎಲ್ಲ ನಾಯಕರಿಗೂ ಕೂಡ ಧನ್ಯವಾದಗಳನ್ನು ಹೇಳ್ತಾ ಇದ್ದೀನಿ. ಕುಡ್ಲ ನಗರಡು ಸ್ಮಾರ್ಟ್ ಸಿಟಿ ಯೋಜನೆಡು ಅಭಿವೃದ್ಧಿ ಕೆಲಸಲು ನಡತುಂದುಪ್ಪುನಗ ಇಡೆಮುಟ್ಟ ಮುಚ್ಚಿದಿನ ಮೂಜಿ ಗುವೆಲು ತೋಜಿದನ. ಅವೇನು ಕೂಡಗಳಸು ನಂಚ ಮಲ್ತದನ. ಇತ್ತೆ ಡೊಂಗರಕೇರಿ ವೆಂಕಟರಮಣ ದೇವಲ್ಯಗು ಪೋಪುನ ಮಾರ್ಗದ ಕೈತಲ್ಲು ಕುಡೊಂಜು ಗುವೆಲು ತೋಜಿದನ. 1918 ಕುಡ್ಲಾ ಮುನ್ಸಿಪಾಲಿಟಿ ತೋಡಾದಿನ 18 ಗುವೆಲೆಡು ಉಂದು ಒಂಜಿಂದು ನಗರ ನಾರಾಯಣ ಶೆಣೈ ತೆರಿಪಾದೆರ. ಕುಡ್ಲಡ್ ಸ್ಮಾರ್ಟ್ ಸಿಟಿ ಅಭಿವೃದ್ಧಿ ಕೆಲಸಲು ನಡತೊಂದುಪ್ಪುನಗ ಅವಲವಲು ಮುಚ್ಚಿದಿನ ಗುವೆಲ್ ತೋಜೊಂದುಂಡು. ಅವಲು ಮಾರ್ಗೊಲೆಡ್ ಮಾರ್ಗದ ಬರಿಟ್ ತಿಕ್ಕೊಂದುಂಡು. ಹಂಪನಕಟ್ಟೆಡ್ ಬೋಳಾರಾಲಿ ವೆಲಿಡ್ ಕೊಡಿಯಲ್ ಬೈಲ್ ನವಭಾರತ ಸರ್ಕಲ್ ಕೈತಲು ಉಪಯೋಗ ಮಲ್ಪುನಂಚಿನ ಎಡ್ಡೆ ಗುವೆಲ್ ತೋಜಿದನ. ಇತ್ತೆ ಡೊಂಗರಕೇರಿ ವೆಂಕಟರಮಣ ದೇವಸ್ಥಾನಗ ಪೋಪುನ ಮಾರ್ಗದ ಕೈತಲಡೆ ಗುವೆಲೊಂಜಿ ತೋಜಿದನ. 15 ಅಡಿ ಗುಂಡಿದ ಗುವೆಲಿಡ್ ನಿರ್ಮಲವಾಯಿನ ನೀರು ತೋಜಿದನ. ಈ ಗುವೆಲನ್ನು ಬುಳಿಚಲ ಮಲ್ಪು ಅಂದು ಕುಡ್ಲಾ ಮಹಾನಗರ ಪಾಲಿಕೆ ಅಧಿಕಾರಿಲು ತೆರಿಪಾದೆರ. ಈ ಬಗೆಟ್ಟು ಊರುದಾರೆ ಆದುಪ್ಪುನ ನಗರ ನಾರಾಯಣ ಶೆಣೈ ಪಾತೆರ್ದು ಕುಡ್ಲಾ ನಗರಡು 1918 ಅಂದಾಜಿಗೆ ಕುಡ್ಲಾ ಮುನ್ಸಿಪಾಲಿಟಿ 18 ಗುವೆಲು ತೋಡಾದಿತ್ತನ. ನಗರ ಪಾಲಿಕೆ ಪೈಪುಡು ಇಲ್ಲಡೆ ನೀರು ಕೊರಿಯರೆ ಸುರು ಮಲ್ತಿ ಬೊಕ್ಕ ಗುವೆಲು ಗಳಸನ ಕಮ್ಮಿ ಆತನ. ಡೊಂಗರಕೇರಿದ ಈ ಗುವೆಲು ನೀರದ ಬಂಗದ ಪೊರ್ತುಡು ಅನುಕೂಲ ಆವಂದಿತ್ತನ. ಏಪ್ರಿಲ್ ಮೇ ಜೂನ್ ತಿಂಗಳುಡು ಉಂದುವೆ ಗುವೆಲು ಬೋಡಿತ್ತನ. ಈ ಗುವೆಲುಗು ಕೆಲವಿರು ಬೂರ್ದು ತೀರ್ ನೆಡ್ದು ಬೊಕ್ಕ ಈ ಗುವೆಲನ್ನು ಮುಚ್ಚಾದನಂದು ನಗರ ನಾರಾಯಣ ಶೆಣೈ ಪಂಡೆರ. ಮಂಗಳೂರು ನಗರದಲ್ಲಿ ಸಾಧಾರಣ 18 ಬಾವಿಗಳನ್ನು 1918 ಸುಮಾರಿಗೆ ಆಗಿನ ಮುನ್ಸಿಪಾಲ್ಟಿಯವರು ಅಲ್ಲಲ್ಲಿ ನೀರಿನ ಅಭಾವಕ್ಕಾಗಿ ಮಾಡಿದ್ರು. ಆ ಬಾವಿಗಳಲ್ಲಿ ಒಂದು
ಸಿಟಿ ಬಣ್ಣ ಬೆಳೆಯುತ್ತ ಬಾವಿ, ಒಂದು ಬಸ್ ಸ್ಟ್ಯಾಂಡ್ನ ಬಾವಿ, ಒಂದು ಡೊಂಗರಕೆರೆ ಬಾವಿ, ಒಂದು ಹೂ ಮಾರ್ಕೆಟ್ನ ಹಿಂದುಗಡೆ ಒಂದು ಬಾವಿ, ಮತ್ತು ಹೂ ಮಾರ್ಕೆಟ್ನಿಂದ ಪಂಚಮಾಲದ ಅಂಗಡಿ ಬಳಿ ಒಂದು ಬಾವಿ ಇತ್ತು. ಹಾಗೆ ಮಣ್ಣಗುಡ್ಡೆ ಗುರ್ಜೆ ಬಳಿ ಒಂದು ಬಾವಿ ಇತ್ತು. ಹಾಗೆ ಪಂಪಲ್ನಲ್ಲಿ ಬಾವಿ ಇತ್ತು. ಎಲ್ಲ ಬಾವಿಗಳಿತ್ತು. ಇಲ್ಲಿ ಮುನ್ಸಿಪಾಲ್ಟಿಗೆ ಪೈಪಿನ ನೀರು ಬಂದ ಮೇಲೆ ಈ ಬಾವಿಗಳ ಉಪಯೋಗ ಕಮ್ಮಿ ಆಯಿತು. ಅದು ಈಗ ಡೊಂಗರಕೆರೆಯಲ್ಲಿ ಒಂದು ಬಾವಿ ಸಿಕ್ಕಿದೆ ಅಂತ ಹೇಳ್ತಾರೆ. ಆ ಬಾವಿ 69ನೇ ಇಸವಿ ತನಕ ಉರ್ಜಿದಿತ್ತು. ಆಗ ಡೊಂಗರಕೆರೆ ವಠಾರದಲ್ಲಿ ಏಪ್ರಿಲ್ ಮೇ ಜೂನ್ ತಿಂಗಳಲ್ಲಿ ಭಯಂಕರ ನೀರಿನ ಅಭಾವ, ಪೈಪ್ ಇದ್ದಿಲ್ಲ. ಆಗ ಎದುರಿನ ಬಂದಿದ್ದ ಒಂದು 10-15 ಮನೆಗಳಿಗೆ ಏಪ್ರಿಲ್ ಮೇ ಜೂನ್ನಲ್ಲಿ ಅದೇ ಬಾವಿಯ ನೀರು. ಆಗ 69ನೇ ಇಸವಿಯಲ್ಲಿ ಪೈಪ್ ನೀರು ಬಂದ ಬಾವಿ ಉಪಯೋಗ ಕಮ್ಮಿ ಆಯಿತು. ಆ ಸಮಯದಲ್ಲಿ ಇಬ್ಬರು ಮೂವರು ವ್ಯಕ್ತಿಗಳು ಡೊಂಗರಕೆರೆ ಬಾವಿಯಲ್ಲಿ ಬಿದ್ದು ಆತ್ಮಹತ್ಯೆ ಮಾಡಿಕೊಂಡ್ರು. ಹಾಗೆ ನನ್ನ ಮನೆ ಅಲ್ಲೇ ಅಶ್ವತ್ಥಗಟ್ಟೆ ಪಕ್ಕದಲ್ಲಿ ನನ್ನ ಮನೆ 44ನೇ ಇಸವಿಯಿಂದ ನಾನು ಅಲ್ಲಿ ಬೆಳೆದ ಬೆನ್ನ. ಆಗ ವಾಮನ್ ಕೊಡಾಲ್ ಬೈಲ್ ಎಂಬುವರು ಅಧ್ಯಕ್ಷರಾಗಿದ್ದು ಮುನ್ಸಿಪಾಲ್ಟಿದ್ದು. ಅವರಿಗೆ ಹೇಳಿ ಆ ಅಶ್ವತ್ಥ ಮರ ನಮ್ಮ ಮನೆ ಮಾಡಿದ ಮೇಲೆ ಬಂದು ಬಾಧೆ ಕೊಡ್ತಿತ್ತು, ಆ ಮರವನ್ನು ಕಡಿಬೇಕು ಮತ್ತು ಆ ಬಾವಿಯನ್ನು ಮುಚ್ಚಿಸಬೇಕು ಅಂತ ಹೇಳಿದಾಗ ವಾಮನ್ ಕೊಡಾಲ್ ಬೈಲ್ದು ತಕ್ಷಣವೇ ಏನು ಆಲೋಚನೆ ಮಾಡಿದೆ, ಡಿಸಿಷನ್ ತೆಕ್ಕೊಂಡು ಅಶ್ವತ್ಥ ಮರವನ್ನು ಕಡಿಸಿದ್ದು, ಬಾವಿಯನ್ನು ಸ್ಲ್ಯಾಬಾಗಿ ಮುಚ್ಚಿದ್ದು. ಆ ಬಾವಿ ಹಾಗೆ ಉಂಟು, ಅದ್ರಲ್ಲಿ ಬೇಕಾದಷ್ಟು ನೀರು ಸಹ ಉಂಟು. ಆ ಲೊಕ್ಯಾಲಿಟಿಗೆ ಅದರಿಂದ ಭಾಳ ಉಪಯೋಗ ಆಗ್ತಿತ್ತು ಮುಂಚೆ. ಮುನ್ಸಿಪಾಲ್ಟಿ ತಗೊಂಡು 18 ಬಾವಿಗಳಿತ್ತು. ಅದು ಮಂಗಳೂರು ದರ್ಶನ ಪುಸ್ತಕದಲ್ಲಿ ಒಫಿಷಿಯಲ್ ಆಗಿ ಬಂದಿದೆ. ಕೊರೋನಾ ಸೀಕದ ಪೊರ್ತುಡು ಲಾಕ್ಡೌನ್ ಉದ್ಯಮಿಲಿನ ವ್ಯವಹಾರಗೂ ಮಲ್ಲಪೆಟ್ಟು ಪಾಡ್ದನು ಅಕುಲು ನನ್ನದುಂಬುದಂಚನೆ ಲಕ್ಕುದುಂತರೆ ರಾಜ್ಯ ಸರ್ಕಾರ ಸರಿಯಾಯಿನ ಅನುದಾನ ಒದಗಾವಡುಂದು ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿ ಗುರ್ಕಾರ್ಯರು ಡಿಕೆ ಶಿವಕುಮಾರ್ ಸರ್ಕಾರಗೂ ಒತ್ತಾಯ ಮಲ್ತಿದೆರ. ಇಂಡಿಯನ್ ಐಕಾನ್ ಪ್ರಶಸ್ತಿ ಪಡೆದಿನ ಉದ್ಯಮಿ ಸಹನಾ ಸಮೂಹ ಸಂಸ್ಥೆದ ಸುರೇಂದ್ರ ಶೆಟ್ಟಿ ಕುಂದಾಪುರದ ಸಹನಾ ಹಾಲಡು ನಡಪಾಯಿನ ಉದ್ಯಮಿಲಿನ ಪಾತ್ರಕತೆ ಕಾರ್ಯಕ್ರಮಟ್ಟು 6 ಪಾಲ್ದೆತೊಂಡೆರ. ಕೊರೋನಾ ಲಾಕ್ಡೌನ್ ಹೊಡೆದು ಉದ್ಯಮಿಲು ಭಾರಿ ಕಂಗಲಾತಿ ನೀಡಿದವರ ಕುಂದಾಪುರೋಡು ಸಹನಾ ಸಮೂಹ ಸಂಸ್ಥೆದ ಸುರೇಂದ್ರ ಶೆಟ್ಟಿ ದುಂಬಾಳ್ತೆಡ್ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ ಸಮಿತಿದ ಗುರುಕಾರ್ಯರು ಡಿಕೆ ಶಿವಕುಮಾರ್ ರೇನ ಒಟ್ಟುಗು ಉದ್ಯಮಿಲಿನ ಪಾತ್ರಕತೆ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತಿದಿತ್ತೆರ. ಸಹನಾ ಹಾಲುಡೆ ನಡಪಾಯಿನ ಪಾತ್ರಕತೆಟ್ಟು ಡಿಕೆ ಶಿವಕುಮಾರ್ ಪಾತಿರ್ದು ಕೊರೋನಾ ಸೀಕದ ಪೊರ್ತುಡು ಲಾಕ್ಡೌನ್ ಉದ್ಯಮಿಲಿನ ವ್ಯವಹಾರಗೂ ಮಲ್ಲಪೆಟ್ಟು ಪಾಡ್ತಡ ಅಕುಲು ನನ್ನ ದುಂಬುದಂಚನೆ ಲಕ್ಕುದುಂತರೆ ರಾಜ್ಯ ಸರ್ಕಾರ ಸರಿಯಾಯಿನ ಅನುದಾನ ಒದಗಾವಡುಂದು ಒತ್ತಾಯ ಮಲ್ತೆರ. ಇಂಡಿಯನ್ ಐಕಾನ್ ಪ್ರಶಸ್ತಿ ಪುಗಾರ್ತೆ ಪಡೆಯಿನ ಉದ್ಯಮಿ ಸುರೇಂದ್ರ ಶೆಟ್ಟಿ ದುಂಬಾಳ್ತೆಡ್ ಅಟ್ಟಣೆ ಮಲ್ತಿದಿತ್ತಿನ ಈ ಕಾರ್ಯಕ್ರಮಟ್ಟು ಐವೇಡ್ಲ ಹೆಚ್ಚ ಉದ್ಯಮಿಲಿತ್ತೆರ. ಉದ್ಯಮಿಲಿನ ಬೇನೆ ಬೇಜಾರು ದೂರ ಮಲ್ಪರೆ ಕಾಂಗ್ರೆಸ್ ಸರ್ಕಾರ ಏಪಲ ಅಕ್ಲೆಗ್ ಬೆರಿ ಮುಳ್ಳಾದ ಉಂತುಂಡು ಕಷ್ಟೊಡುಪ್ಪನ ಉದ್ಯಮಿಲೆಗ್ ಸರ್ಕಾರ ಸಹಾಯ ಕೈ ಒದಗಾವಡುಂದು ಡಿಕೆ ಶಿವಕುಮಾರ್ ಒತ್ತಾಯ ಮಲ್ತೆರ. ನೀವು ಸ್ಟ್ರಾಂಗ್ ಇದ್ರೆ ಮಾತ್ರ ನೌಕರ ಸ್ಟ್ರಾಂಗ್ ಇರ್ತಾರೆ, ಉದ್ಯೋಗ ಮಾಡೋದು ಸ್ಟ್ರಾಂಗ್ ಇರ್ತಾರೆ. ಸೊ ನಿಮ್ಮ ಸ್ಟ್ರಾಂಗ್ ಮಾಡಲಿಕ್ಕೆ ಸರ್ಕಾರ ಏನ್ ಮಾಡ್ತು, ನಾವು ಏನ್ ಮಾಡ್ತು, ಬಹಳ ಮುಖ್ಯವಾದಂತ ವಿಚಾರ. ಈ ಕೊರೋನಾ ಸಂದರ್ಭದಲ್ಲಿ ನಾನು 20 ಲಕ್ಷ ಕೋಟಿ ರೂಪಾಯಿ ನಿರ್ಮಲಾ ಸೀತಾರಾಮನ್ ಅನೌನ್ಸ್ ಮಾಡಿದ್ರು. ಈಗ ಮೊನ್ನೆನೂ ಕೂಡ ಕೆಲವು ಸ್ಕೀಮ್ಸ್ ಅನೌನ್ಸ್ ಮಾಡಿದ್ದಾರೆ. ಬ್ಯಾಂಕ್ ಅವರು ಯಾರು ಕೂಡ ಸಹಕಾರ ಕೊಡ್ಲಿಕ್ಕೆ ಮುಂದೆ ಬರ್ತಾರೆ. ಅವರು ಸ್ಕೀಮ್ ಅನೌನ್ಸ್ ಮಾಡಿದ್ರು ಅಷ್ಟೇ. ನನಗೆ ಇದರಿಂದ ಅನುಕೂಲ ಆಯ್ತು ಅಂತ ನನಗೆ ಯಾರು ಹೇಳೋದಿಲ್ಲ. ನಾನೇ ಒಬ್ಬ ಉದ್ಯಮಿಯಾಗಿ ನಾನೇ ಅನುಭವಿಸ್ತಾ ಇದ್ದೀನಿ. ನನಗೂ ಕೆಲವು ವಿಚಾರಗಳನ್ನ ಒಡಿಪು ಕುಂದಾಪುರ ಕುಡ್ಲಾ ಬೈಂದೂರು ಆತೆಯತ್ ಬೆಹರಿ ನಡೆದು ಬತ್ತಿನ ಉದ್ಯಮಿಲೇಡ್ಲ ಡಿಕೆಶಿ ಪಾತ್ರಕತೆ ನಡಪಾಯಿರ. ಸುರೇಂದ್ರ ಶೆಟ್ರಿನ ಒಟ್ಟುಗು ಸಂಸ್ಥೆದ ಸಹನಾ ಶೆಟ್ಟಿ, ಕುಂದಾಪುರ ಉದಯ ಆಭರಣ ಜ್ಯುವೆಲರ್ಸ್ ಯಜಮಾನರು ಉದಯ್ ಕುಮಾರ್ ಶೇಟ್, ಅಕ್ಷಯ್ ಶೇಟ್, ಅಜಯ್ ಶೇಟ್, ಪ್ರೆಸಿಡೆಂಟ್ ಗ್ರೂಪ್ ಬೆಹರಿಂದ ಅಬ್ದುಲ್ ಸತ್ತಾರ್, ಚೇತನ್ ಕ್ಯಾಶು ಯಜಮಾನರು ಸುಧಾಕರ್ ಶೆಟ್ಟಿ, ಸೇಂಟ್ ಆಂಟೋನಿ ಕನ್ಸ್ಟ್ರಕ್ಷನ್ದ ರೋವನ್ ಬೊಕ್ಕ ಕಿರಣ್ ಡಿಕೋಸ್ತಾ ಒಟ್ಟು ಸೇರ್ದು ಡಿಕೆ ಶಿವಕುಮಾರ್ ರೆಗ್ ತಮ್ಮನದ ಮರ್ಯಾದೆ ಮಲ್ತದ ನೆಂಪದ ಕಾಣಿಕೆ ಕೊರಿಯರ. ಮಾಜಿ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ, ಬೈಂದೂರದ ಮಾಜಿ ಶಾಸಕರು ಗೋಪಾಲ ಪೂಜಾರಿ, ಕೆಪಿಸಿಸಿ ಬೆಂಗಳೂರದ ಪದಾಧಿಕಾರಿ ರಘುನಂದನ್, ಜಿಲ್ಲಾ ಕಾಂಗ್ರೆಸ್ ಗುರ್ಕಾರ್ಯರ್ ಅಶೋಕ್ ಕುಮಾರ್ ಕೊಡವೂರು, ಭಟ್ಕಳದ ಮಾಜಿ ಶಾಸಕರು ಜೆಡಿ ನಾಯಕ್, ಯುವ ಕಾಂಗ್ರೆಸ್ ರಾಜ್ಯ ಗುರ್ಕಾರ್ಯರ್ ಮೊಹಮ್ಮದ್ ಹ್ಯಾರಿಸ್ ನಲ್ಪಾಡ್, ಯುವ ಕಾಂಗ್ರೆಸ್ ಮಾಜಿ ಜಿಲ್ಲಾ ಗುರ್ಕಾರ್ಯರ್ ಮಿಥುನ್ ರೈ ಪಾಲ್ದೆ ತೊಂಡೆರ. ಸಾಹಿಲ್ ರೈ ಕಾರ್ಯಕ್ರಮ ನಡಪಾದ ಕೊರಿಯರ.
17 ವರ್ಷಲಿನ ಇತಿಹಾಸ ಉಪ್ಪುನ ಸಹಕಾರ ಕ್ಷೇತ್ರದ ಬೇಡಿಕೆ ಕೈ ಸೇರ್ದಂಡ ಸಹಕಾರದ್ದು ಸಮೃದ್ಧಿ ಪನ್ಪುನ ಘೋಷವಾಕ್ಯದೊಟ್ಟುಗೂ ಕೇಂದ್ರ ಸರ್ಕಾರ ಸಹಕಾರ ಸಚಿವಾಲಯ ಶುರು ಮಾಡ್ತದಂಡ ಅವೇಕಾದ ಸಹಕಾರಿಲಿನ ಪರವಾದ ಕೇಂದ್ರ ಸರ್ಕಾರ ಮೆಚ್ಚುಗೆ ತೆರಿಪಾವಂದು ಕರ್ನಾಟಕ ಸಹಕಾರ ಭಾರತದ ರಾಜ್ಯ ಗುರುಕಾರ್ಯರು SR ಸತೀಶ್ ಚಂದ್ರ ಪಂತೆರ ಅವರು ಗುರುವಾರ ಸುದ್ದಿಗಾರರ ಪಾತಿರಿಯರ 17 ವರ್ಷಲಿನ ಇತಿಹಾಸ ಉಪ್ಪುನ ಸಹಕಾರ ಕ್ಷೇತ್ರದ ಬೇಡಿಕೆ ಕೈಗೂಡ್ದುಂಡು ಸಹಕಾರದ್ದು ಸಮೃದ್ಧಿ ಪನ್ಪುನ ಘೋಷವಾಕ್ಯದೊಟ್ಟುಗೂ ಕೇಂದ್ರ ಸರ್ಕಾರ ಸಹಕಾರ ಸಚಿವಾಲಯ ಶುರು ಮಲ್ತದಂಡ ಅವೆಕ್ ಮಂತ್ರಿಯಾದ ಅಮಿತರಿಗೂ ಜವಾಬ್ದಾರಿ ಕೊಡ್ತುಂಡು ಐಕಾದ ಸಹಕಾರಿಲಿನ ಪರವಾದ ಕೇಂದ್ರ ಸರ್ಕಾರಗೂ ಮೆಚ್ಚುಗೆ ತೆರಿಪಾವಂದ್ ಕರ್ನಾಟಕ ಸಹಕಾರ ಭಾರತಿ ರಾಜ್ಯ ಗುರುಕಾರ್ಯರು SR ಸತೀಶ್ ಚಂದ್ರ ಪಂತೆರ ಸುದ್ದಿಗಾರರ ಆರ್ಪಾತಿರ್ದು ಸ್ವಾತಂತ್ರ್ಯದ ಬೊಕ್ಕ ಹೊಸ ಆರ್ಥಿಕ ನೀತಿ ಜಾರಿ ಬೊಕ್ಕ ದೇಶದ ಸಂವಿಧಾನಗೂ 97ನೇ ತಿದ್ದುಪಡಿತ ಒಟ್ಟುಗೂ ಸಹಕಾರಿ ಕ್ಷೇತ್ರ ಏತ್ ತೀರ್ಥ ಬುರ್ದು ಮಿತ್ ಬತ್ತೆಂಡಲ ಮಲ್ಲಮಟ್ಟಡು ಸಾಧನೆ ಮಲ್ತದಂಡ ಅಮೂಲು ಇಪ್ಕೋ ಕ್ರಿಪ್ಕೋ ಕ್ಯಾಂಕೋ ಇಂಚಿತ್ತಿ ರಾಷ್ಟ್ರಮಟ್ಟದ ಸಂಸ್ಥೆಲು ರಾಜ್ಯ ಬೊಕ್ಕ ಅಂತಾರಾಜ್ಯ ಸುತ್ತದ ಪಾಕ ಪಟ್ಟಣ ಸಹಕಾರ ಬ್ಯಾಂಕುಲು ಬೊಕ್ಕ ಕ್ರೆಡಿಟ್ ಸಹಕಾರ ಸಂಘಲು ಸೇರ್ದು ದೇಶೋಡು 80 ಲಕ್ಷ ಬೇತೆ ಸಹಕಾರ ಸಂಸ್ಥೆಲು ಕಾರ್ಯಡುಲ್ಲ ಈ ಚಳವಳಿಡು 30 ಕೋಟಿಡ್ಲ ಹೆಚ್ಚು ಜನ ಉಲ್ಲೇರು ಅವಿಟ್ಟು 1255 ಬಹುರಾಜ್ಯ ಸಹಕಾರಿ ಸಂಸ್ಥೆಲು 1500 ಅಚ್ಪ ಪಟ್ಟಣ ಸಹಕಾರ ಬ್ಯಾಂಕುಲು 91,000 ಕೃಷಿ ಪತ್ತಿನ ಸಹಕಾರ ಸಂಸ್ಥೆಲು ಉಂಡು 3,83,285 ಮಿಲಿಯನ್ ದಾತು ಶೇರ್ ಬಂಡವಾಳ ಸಹಕಾರಿ ಕ್ಷೇತ್ರಡು ಉಂಡು ದೇಶದ 95% ಗ್ರಾಮುಲೆಡು ಪಂಡ 6,30,000 ಗ್ರಾಮುಲೆಡು ಸಹಕಾರ ಕ್ಷೇತ್ರ ಉಂಡು SR ಸತೀಶ್ ಚಂದ್ರ ಪಂಡೆರ ಜನಸಾಮಾನ್ಯರಿಗೆ ಮುಂದಿನ ದಿನಗಳಲ್ಲಿ ಇನ್ನಷ್ಟು ವಿಶೇಷವಾಗಿ ಗ್ರಾಮೀಣ ಭಾಗದಲ್ಲಿರ್ತಕ್ಕಂತಹ ರೈತರಿಗೆ ದಿನಗೂಲಿ ಕೆಲಸಗಾರರಿಗೆ ಅತ್ಯಂತ ಬಡವರಿಗೆ BPL ಎಲ್ಲ ಇರತಕ್ಕಂಥವರಿಗೆ ಸಹಕಾರ ಕ್ಷೇತ್ರದ ಮುಖಾಂತರ ಅತ್ಯಂತ ಹೆಚ್ಚು ಸವಲತ್ತುಗಳು ಸಿಗಲಿಕ್ಕೆ ಅವಕಾಶಗಳಾಗ್ತದೆ ಮತ್ತು ಈ ದೇಶದ ಒಟ್ಟಾರೆ GDPಯಲ್ಲಿ ನಮ್ಮದೇ ಆದಂಥ ಒಂದು ದೊಡ್ಡ ಕೊಡುಗೆಯನ್ನು ಕೊಡಲಿಕ್ಕೆ ನಮಗೆ ಇದರಿಂದ ಸಾಧ್ಯ ಆಗ್ತದೆ ಅಂತ ಒಂದು ಮಹತ್ತರವಾದಂತಹ ಒಂದು ಅಂಶ ಇವತ್ತು ಕೇಂದ್ರ ಸರ್ಕಾರ ನಮ್ಮೆಲ್ಲರ ಬೇಡಿಕೆಯ ಮೇರೆಗೆ ಮಾಡಿದೆ. ಇದು ಮುಂದಿನ ನಮಗೆ ಈಗಾಗಲೇ ಗೊತ್ತಿದೆ, ನಮ್ಮ ಜಿಲ್ಲೆಯಲ್ಲಿ ಕ್ಯಾಂಕೋ ಇರ್ಬೋದು, DCC ಬ್ಯಾಂಕ್ ಇರ್ಬೋದು, ಪ್ಯಾಕ್ಸ್ಗಳಿರ್ಬೋದು, ತುಂಬ ಒಳ್ಳೆಯ ರೀತಿಯಲ್ಲಿ ಕೆಲಸ ಮಾಡ್ತಕ್ಕಂಥದ್ದನ್ನು ನಾವು ಗಮನಿಸಿದ್ದೇವೆ. ಸೌಹಾರ್ದ ಸಹಕಾರಿಗಳು ಕೂಡ ನಮಗೆ ಇವತ್ತು ಕೇಂದ್ರದಲ್ಲಿ ಇಂಥ ಒಂದು ಅವಕಾಶ ಇದ್ದ ಕಾರಣ ಇನ್ನಷ್ಟು ವೇಗವಾಗಿ ಜನಗಳಿಗೆ ಸವಲತ್ತನ್ನು ಕೊಡಲಿಕ್ಕೆ ನಮಗೆ ಅವಕಾಶಗಳಾಗ್ತದೆ. ಇದರಿಂದಾಗಿ ರಾಷ್ಟ್ರದ ಅಭಿವೃದ್ಧಿಯಲ್ಲಿ ನಾವು ನಮ್ಮದೇ ಆದಂತಹ ಕೊಡುಗೆಯನ್ನು ಅಧಿಕೃತವಾಗಿ ಕೊಡಲಿಕ್ಕೆ ನಮಗೆ ಶಕ್ತರಾಗ್ತೇವೆ ಅಂತ ಹೇಳ್ತಕ್ಕಂಥ ವಿಶ್ವಾಸ ನಮ್ಮದು. ಒಡಿಪು ಜಿಲ್ಲೆಡು ಕರಿನ 10 ದಿನದಿಂದ ಬರ್ಸದಂತೆ ಬಾರಿ ದೊಂಬು ಇತ್ತದು ಬೆನ್ನಿ ಸಾಗುಲಿದಕ್ಕಲು ಕಂಗಾಲಾದಿತ್ತೆರ ಗುರುವಾರ ಜಿಲ್ಲೆಡೋರ್ಮೆಡು ತೆಡಲು ಮಿಂಚಿದ ಒಟ್ಟುಗೂ ಕೂಡ ಬರ್ಸಬರಿಗೆರೆ ಶುರುವಾತಂಡ ನಗರೊಲೆಡು ಅವೈಜ್ಞಾನಿಕ ಕಾಮಗಾರಿಡಿದು ಚರಂಡಿ ನೀರು ಮಾರ್ಗೊಲೆಡೆ ಪರಿತೊಂದು ಗಾಡಿ ಬುಡ್ಪುನಕ್ಲೆಗ್ ನಡತೊಂದು ಪೋಪುನಕ್ಲೆಗ್ ಬಂಗ ಆದಿತ್ತನ ಒಡಿಪು ಜಿಲ್ಲೆಡು ಬಲದಾಂತೆ ಆದಿತ್ತಿನ ಮುಂಗಾರು ಮುಗಲು ಗುರುವಾರ ಕೂಡ ಕಬಿದ್ದಂಡ ಜಿಲ್ಲೆಡು 10 ದಿನ ಬರ್ಸ ಬಾರಿ ಕಮ್ಮಿ ಆದಿತ್ತಂಡ ಬಾರಿ ದೊಂಬಿತ್ತಂಡ ಬಾರದ ಬುಳೆ ಪುನಃ ರೈತರು ಕಂಗಲಾದಿತ್ತೆರ ಬರ್ಸ ಕೂಡ ಶುರುವಾದ ರೈತರನ್ನ ಮೋನೆಡು ಖುಷಿ ತೋಚಿದಂಡ ಕಾಂಡೆಡ್ದು ಜಿಲ್ಲೆಡೋರ್ಮೆಡು ತೆಡಲು ಮಿಂಚಿದ ಒಟ್ಟುಗೂ ಬರ್ಸ ಶುರುವಾತಂಡ ನಗರಲೆಡು ಟ್ರಾಫಿಕ್ ಬಂದ್ ಬೋರ್ತಂಡ ಅವೈಜ್ಞಾನಿಕ ಕಾಮಗಾರಿಲೆಡ್ದು ಮಾರ್ಗೊಲೆಡೆ ಚರಂಡಿ ನೀರು ಪರಿಪೂರ್ಣ ಆತಂಡ ಗಾಡಿ ಬುಡ್ಪುನಕ್ಲೆಗ್ ನಡತೊಂದು ಪೋಪುನಕ್ಲೆಗ್ ಸಮಸ್ಯೆ ಆದಿತ್ತಂಡ ಕುಡ್ಲದ ಡೊಂಗರಕೇರಿ ಕೆನರಾ ಇಂಗ್ಲಿಷ್ ಹೈಯರ್ ಪ್ರೈಮರಿ ಶಾಲೆಡು 6ನೇ ಕ್ಲಾಸ್ಡು ಕಲ್ತೊಂದುಪ್ಪುನ ಅಮನ್ ಪಿ ಭಂಡಾರಿ ಅಯೋಧ್ಯೆ ಶ್ರೀರಾಮ ಮಂದಿರದ ಪಡಿಯಚ್ಚಿ ತಯಾರಿ ಮಲ್ತದು ಸುದ್ದಿ ಆತೆ ಚಿತ್ರಕಲಾವಿದೆ ಆದುಪ್ಪುನ ಅಮನ್ ಎಲ್ಯ ಪ್ರಾಯಡೆ ಮಲ್ಲ ಸಾಧನೆ ಮಲ್ತದು ಪೆರ್ಮೆಗ್ ಸಂದದೆ ಈ ಕಲಾಕೃತಿನ ಶಾಸಕರು ಐತಾರ ಉದಿಪನ ಮಲ್ಪುವೆರ
ಅಯೋಧ್ಯೆಡು ಶ್ರೀರಾಮಚಂದ್ರನ ಭವ್ಯ ಮಂದಿರ ಕಟ್ಟುನ ಕಾರ್ಯ ರಭಸೊಡು ಸಾಗದಂಡ ಈ ಪೊರ್ತುಡು ರಾಮ ಮಂದಿರದ ಪಡಿಯಚ್ಚಿ ಒಂಜಿ ಸುದ್ದಿ ಆವೊಂದುಂಡು ಮಣ್ಣಗುಡ್ಡೆದ ಪ್ರಶಾಂತ್ ಬೊಕ್ಕ ರಶ್ಮಿ ಭಂಡಾರಿಯರ್ ನಮಗೆ ಅಮನ್ ಪಿ ಭಂಡಾರಿ ಅಯೋಧ್ಯೆ ಶ್ರೀರಾಮ ಮಂದಿರದ ಪಡಿಯಚ್ಚನ್ನು ತಯಾರು ಮಲ್ತದೆ ಅಮನ್ ಕುಡ್ಲಾ ಡೊಂಗರಕೇರಿದ ಕೆನರಾ ಇಂಗ್ಲಿಷ್ ಹೈಯರ್ ಪ್ರೈಮರಿ ಶಾಲೆಡು 6ನೇ ಕ್ಲಾಸುಡು ಕಲ್ತೊಂದಿತ್ತದು ನೆನು ಕಟ್ಟರೆ ಅಪ್ಪೆಮ್ಮನ ಉಮೇದು ಕಾರಣ ಅಂತ ಪನ್ನೊಂದುಲ್ಲೆ. ನನಗೆ ಅಮ್ಮ ಸಹ ಒಂದು ಐಡಿಯಾ ಕೊಟ್ಟರು, ಇದೊಂದು ರಾಮ ಮಂದಿರ ಮಾಡಂತ. ಆಗ ಅಪ್ಪ ಕೂಡ ನನಗೆ ತುಂಬ ಸಪೋರ್ಟ್ ಮಾಡಿದರು. ಹಾಗೆ ಒಂದು ರಾಮ ಮಂದಿರ ಮಾಡಿದಂತೆ. ಈಗ ಈ ಥರ ಇದು ಕಂಬವನ್ನು ಹೇಗೆ ಮಾಡು, ಡಿಸೈನ್ ಹೇಗೆ ಕೊಡು, ಮತ್ತು ಇದಕ್ಕೆ ಎಷ್ಟು ಆವೆ ಮಣ್ಣು ಹಾಕು, ಅದು ಹಾಗೆಲ್ಲ ಹೇಳಿ ನನಗೆ ತುಂಬ ಸಪೋರ್ಟ್ ಮಾಡಿದರು. ಅದು ಅಪ್ಪನಿದೊಂದು ಟೈಲ್ಸ್ ಫ್ಯಾಕ್ಟ್ರಿಯಿಂದ ತಂದದ್ದು ಅಪ್ಪ. ನಂದು ತಂದೆ ಚಿಕ್ಕದಿಂದ ಸಹ ಅವರಿಗೆ ಸಹ ತುಂಬ ಇಂಟ್ರೆಸ್ಟ್ ಇತ್ತು ಕ್ರಿಯೇಟಿವ್. ಅವರು ಸಹ ಗಣೇಶದ ಮೂರ್ತಿ, ರಾಧದ ಮೂರ್ತಿ ಎಲ್ಲ ಮಾಡ್ತಿದ್ರು, ಮತ್ತು ದೇವಸ್ಥಾನಕ್ಕೆಲ್ಲ ಕೊಡ್ತಿದ್ರು. ಇದನ್ನು ಮುಂದೆ ಯಾವುದಾದ್ರೂ ಒಂದು ಟೆಂಪಲಿಗೆ ಕೊಡುವಂತಿದ್ದೀನಿ. ಹೇಳೋದಾದರೆ ₹1 ಸತಿಗೆ ಇನ್ವೆಸ್ಟ್ ಮಾಡಲಿಲ್ಲ, ಎಲ್ಲ ಮನೆದಿದ್ದ ಐಟಮ್ಸನ್ನು ಯೂಸ್ ಮಾಡಿದ್ದು. ಅಮ್ಮಿರ್ಲಾ ಕಲಾವಿದರು ಅಂಚಾದು ಲಾಕ್ಡೌನ್ ರಜೆಡ್ದಾವ್ರ ಅಂದೇನು ತಯಾರು ಮಲ್ಪರೆ ಸಾಧ್ಯ ಆತಂಡ. ಅಮ್ಮನ್ ಚಿತ್ರ ಕಲಾವಿದೆ, ಆವೆ ಮಣ್ಣು ಕಡ್ಡಿ ಥರ್ಮಕೋಲ್ ಬೊಕ್ಕ ಪೇಂಟ್ ಹಿಡ್ದು ಅಂದೇನು ತಯಾರು ಮಲ್ತದನೊಂದು ಪನ್ಪಿರು ಕಲಾವಿದನ ಅಪ್ಪೆ ರಶ್ಮಿ ಭಂಡಾರಿ. ಡ್ರಾಯಿಂಗ್, ಪೇಂಟಿಂಗ್, ಕಲರಿಂಗ್ ಎಲ್ಲ ಮಾಡ್ತಿದ್ದ. ಹಾಗೆ ಮತ್ತು ಇಂಥದ್ದೆಲ್ಲ ಫ್ರೀ ಇರುವಾಗ ಅದನ್ನೇ ಮಾಡ್ತಾನೆ ಅವನು, ಅದೊಂದು ಹಾಬಿ ಅವಂತು. ಅಂದರೆ ಇವರು ಸಹ ಫ್ರೀ ಇದ್ದರು, ಮತ್ತು ಏನಾದರೂ ಮಾಡುವ ಅಂತ ಹೇಳುವಾಗ ಮತ್ತು ಇದೊಂದು ಮಾಡುವ, ರಾಮ ಮಂದಿರವೇ ಮಾಡುವ, ಈಗ ಅದೇ ಆಗ್ತಾ ಉಂಟಲ್ಲ ಅಯೋಧ್ಯೆಯಲ್ಲಿ ಅಂತ. ಇದಕ್ಕೊಂದು 3-4 ದಿವಸದಲ್ಲಿ ಆಗಿದೆ. ಅಂದರೆ ಆಫ್ಟರ್ನೂನೇ ಕೂತ್ಕೊಳ್ತಿದ್ದ ಅವನು. ಹಾಗೆ ಮನೆಯಲ್ಲಿ ಅಂದರೆ ಲಾಕ್ಡೌನ್ ಇತ್ತಲ್ಲ, ಹಾಗೆ ನಮಗೆ ಎಂಥ ಐಟಮ್ ಸಿಗಲಿಲ್ಲ ಹೊರಗಡೆಯಿಂದ. ಹಾಗೆ ಮನೆಯಲ್ಲಿದ್ದ ಓಲ್ಡ್ ಡ್ರಾವರ್ ಮತ್ತು ಅದು ಫೌಂಡೇಶನ್ಗೆ ಅವನು ಕ್ಲೇ ಮಾಡಲಿಂಗಿಂದನೇ ಫೌಂಡೇಶನ್ ಮಾಡಿದ್ದು, ಮತ್ತು ಟರ್ಮಕೋಲು, ಬ್ರೂಮ್ ಸ್ಟಿಕ್ ಅದನ್ನೇ ಯೂಸ್ ಮಾಡಿದ್ದು, ಮತ್ತು ಗಾರ್ಡನ್ಗೆ ಸಹ ಅವನು ವುಡ್ ಪೌಡರನ್ನೇ ಯೂಸ್ ಮಾಡಿದ್ದಾನೆ. ಮತ್ತು ಅದು ಓಲ್ಡ್ ಪ್ಲ್ಯಾಂಟ್ ಇತ್ತು ಎಕ್ವೇರಿಯಮ್ದು, ಅದನ್ನು ಯೂಸ್ ಮಾಡಿದ್ದಾನೆ ಅದಕ್ಕೆ. ಕಿಂಜ ಪ್ರಾಯದ ಕಲಾವಿದೆ ಮಲ್ಲ ಸಾಧನೆ ಮಲ್ತದೆ. ಸರ್ವೇರ್ಲ ಮೆಚ್ಚುಡಾಯಿನ ಕಲೆ, ಪಾಠ ಪ್ರವಚನ ಇಜ್ಜಿ, ಗೊಬ್ಬುಲಿಜ್ಜಿ, ಅಂಚಿನ ಪೊರ್ತುಡು ಕಾಲ ಹಾಳು ಮಲ್ಪಂದೆ ಅಮ್ಮನ್ ಈ ಸಾಧನೆ ತೋಜಾಯಿನವು ಪಿರ್ಮೆದ ಸಂಗತಿ. ಅಯೋಧ್ಯೆ ರಾಮ ಮಂದಿರದ ಈ ಕಲಾಕೃತಿನ ಶಾಸಕಿಯರು ಐತಾರ ಉದಿಪನ ಮಲ್ಪುವೆರು. ಪಲಯೆ ಅಮನ್ ಪಿ ಭಂಡಾರಿ ತಯಾರು ಮಲ್ತದಿನ ಈ ಕಲಾಕೃತಿ ತೂದು ತಂಗಡಿ ಆದ್ಯಗ್ಲ ತಾನ್ಲ ಕಲಾವಿದೆ ಆವಡುಂದ ಆತಂಡಿಗೆ. ಬಂಟ್ವಾಳ ತಾಲೂಕು ವೀರಕಂಬ ಗ್ರಾಮ ಕಲ್ಮೆಲಡು ಉದಾರ ಬಯ್ಯಗ್ ತೆಡಿಲು ಬೂರ್ದು ರಘುರಾಮ ಶೆಟ್ಟಿ ಪನ್ಪನರ್ನ ಇಲ್ಲಗ್ ₹1,00,000 ಹೆಚ್ಚ ನಷ್ಟ ಬೂರ್ದುಂಡು. ಅರೆನ ಮಗಲು ಪ್ರಜಿತಾಗ್ ಕಾಲೇಜಿದ ಆನ್ಲೈನ್ ಕ್ಲಾಸ್ ನಡತೊಂದಿತ್ತದು. ಮೊಬೈಲ್ ಇಯರ್ಫೋನ್ ಕೆಬಿಕದೀದು ಪಾಠಕೇನು ನಿತ್ತಿ ನೀಡಿದವ್ರ ಕೆಬಿಕ್ ಪೆಟ್ಟಾತನಂದು ತೆರೆದು ಬೈತಂಡು. ಬಂಟ್ವಾಳ ತಾಲೂಕುದ ವೀರಕಂಬ ಕಲ್ಮೆಲೆಡು ಬುಧವಾರ ಬಯ್ಯಗ್ ತೆಡಿಲು ಬೂರ್ದು ಜವಂದಿ ವರ್ತಿಗೆ ಪೆಟ್ಟಾತಂಡ. ಇಲ್ಲಗ್ ₹1,00,000 ನಷ್ಟ ಉಂಡಾತಂಡ. ಕಲ್ಮಲೆದ ರಘುರಾಮ ಶೆಟ್ಟಿ ಪನ್ಪನರ್ನ ಇಲ್ಲಡೆ ತೆಡಿಲು ಬೂರ್ದು ಇಲ್ಲಿಡಿ ಔಲೌಲು ಸೀಲ್ ಬೂರ್ದುಂಡು. ಕರೆಂಟ್ ಮೀಟರ್ ವೈರ್ ಮಾತ ಹಾಳಾತಂಡ. ರಘುರಾಮ ಶೆಟ್ಟನ ಮಗಲು ಕಾಲೇಜ್ ಕಲ್ತೊಂದಿತ್ತದು, ಆನ್ಲೈನ್ ಕ್ಲಾಸ್ ಆವೊಂದಿತ್ತಂಡ. ಮಗಲು ಪ್ರಜಿತಾ ಕೆಬಿಕ್ ಇಯರ್ಫೋನ್ ದೀದು ಕೋಣಿಡು ಮೊಬೈಲಿಡು ಪಾಠಕೇನೊಂದಿತ್ತಲು. ಒರಡ್ದೊರನೆ ತೆಡಿಲು ಹಾಕಿ ನೀಡಿದವ್ರ ಪ್ರಜಿತನ ಕೆಬಿಕ್ ಪೆಟ್ಟಾತನೊಂದು ಇಲ್ಲಲ್ದಕ್ಕಳು ತೆರಿಪಾದಿರ. ನನ್ನೊರ್ತಿ ಮಗಲು ರಕ್ಷಿತಾ ಬೆಂದ್ರಡಿತದು ತೆಡಿಲ್ದ ಬಾರಿ ಸೊರಕು ಬೆಂದ್ರಡೆ ಬೂರ್ದಲು. ಪ್ರಾಣಗೂ ಅಪಾಯ ಆತಜಿ. ಬೊಡೆದೀಬಕ 60 ಇಲ್ಲಡೆ ಇತ್ತದು ಅಕುಲು ಮಾತ ಅಪಾಯಡ್ದು ಬಚಾವಾತೆರ. ವೀರಕಂಬ ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ದಿನೇಶ್, ಒತ್ತು ಗುರ್ಕಾರ್ದಿ ಶೀಲಾ ನಿರ್ಮಲಾ ವೇಗಸ್, ಸದಸ್ಯರು ಅಬ್ದುಲ್ ರೆಹಮಾನ್, ಜಯಪ್ರಸಾದ್, ಸಂದೀಪ್, ಗ್ರಾಮ ಲೆಕ್ಕಾಧಿಕಾರಿ ಕರಿಬಸಪ್ಪ ಜಾಗೆಗ್ ಬತದು ಸಂಗತಿ ತೆರೆಯೊಂಡೆರ. ಡಿಲ್ಲಿದ ಸಿಬಿಐ ಮುಖ್ಯ ಆಫೀಸಡು ಎಸಿ ಪ್ಲಾಂಟ್ದ ಜನರೇಟರ್ ಶಾರ್ಟ್ ಸರ್ಕಿಟ್ ಆದು ಸೂಪತ್ತಿನ ಸಂಗತಿ ನಡೆತದನ. ಆಯಿನ ಅಗ್ನಿಶಾಮಕ ಗಾಡಿಲು ತುರ್ತು ಜಾಗಿಗೆ ಬತ್ತದು ಸೂತೆಕ್ಕವನ ಕಾರ್ಯಾಚರಣೆ ನಡಪಾದು ಗೆಲ್ಮೆ ಪಡೆತೆರ. ಅದೃಷ್ಟಡು ಸಿಬಿಐ ಆಫೀಸಡು ತಿನಕಲು ಅಪಾಯಡ್ದು ಬಚಾವಾತೆರ.
ఢిల్లీದ ಸಿಬಿಐ ಮುಖ್ಯ ಆಫೀಸಡ್ ಗುರುವಾರ ಕಾಂಡೆ ಸೂಪತ್ತಿನ ಸಂಗತಿ ನಡೆತದುಂಡು. ಸಿಬಿಐ ಆಫೀಸಡ್ ಎಸಿ ಪ್ಲಾಂಟ್ ಕೊಂಡಿಡುಪ್ಪುನ ಜನರೇಟರ್ಡ್ ಶಾರ್ಟ್ ಸರ್ಕ್ಯೂಟ್ ಆದ ನಿಲಮಾಳಿಗಿಡ್ ಸೂಲಾಕದುಂಡು. ಬಾರಿ ಪುಗೆ ಪದರ್ದು ಸುತ್ತಮುತ್ತದ ಜನಕ್ಲೇನು ಪೋಡಿಪಾದುಂಡು. ಸುದ್ದಿ ತೆರೆದು ಐನ್ ಗಾಡಿಲೆಡ್ ಬತ್ತಿನ ಅಗ್ನಿಶಾಮಕ ದಳತಕಲು ಸೂತೆಕ್ಕವನ ಕಾರ್ಯಾಚರಣೆ ನಡಪಾದು ಗೆಲ್ಮೆ ಪಡೆಯರು. ತುರ್ತು ಸೂತೆಕ್ಕಾದ ಏರೆಗ್ಲ ಜೀವ ಅಪಾಯ ಆವಂದಿನಂಚ ತೂವೊಂಡೆರು. ದುಬೈದ ಜೆಬೆಲ್ ಅಲಿ ಮುಖ್ಯ ಬಂದರಡು ಸರಕು ಸಾಗವನ ಹಡಗು ಒಂಜೆಟ್ಟು ಪುಡೈನ ಬಾರಿ ಸ್ವರಕೆಂದು ಅಪಗನೆ ಸೂಲಕ್ಕಿನ ಸಂಗತಿ ವರದಿಯಾತಂಡ. ಕಂಟೈನರ್ಡು ಸೂತೋಜಿದು ಅವೆನ ತೆಕ್ಕಾರೆ ಬಾರಿ ಕಾರ್ಯಾಚರಣೆ ನಡಪಾದೇರ. ಕಾರ್ಯಾಚರಣೆಗೆ ಹೆಲಿಕಾಪ್ಟರ್ಲ ಗಳಸದೇರ. ದುಬೈದ ಜೆಬೆಲ್ ಅಲಿಯ ಮುಖ್ಯ ಬಂದರಡು ಸರಕು ಸಾಗವನ ಹಡಗಡು ಬಾರಿ ಪುಡೈನ ಸ್ವರಕೆಂದು ಸೂತೋಜಿದಂಡ. ಹಡಗಡು ಉಂಡೈನ ಬಾರಿ ಜೋರ್ದ ಸ್ವರಕು ಸುತ್ತಮುತ್ತದ ಮೂಜಿ ಇಲ್ಲಲ್ದ ಬಾಕಿಲು ಕಂಡಿಲು ಅದರ್ದಿನ ಬಗೆಟ್ಟು ತೆರೆದು ಬೈದಂಡ. ಜೆಬೆಲ್ ಅಲಿ ಬಂದರಡು ಪುಡೈನ ಸ್ವರಕೆ ನೆಡ್ದು ಬೊಕ್ಕ ಕಂಟೈನರ್ಡು ಸೂತೋಜಿದಂಡ. ಅವೆನು ನಿಯಂತ್ರಣ ಮಲ್ತದೇರ. ಪುಡೈನ ಸ್ವರಕೆ ನೆರೆ ಕಾರಣ ತೆರೆದು ಬೈದಿಜೆ ಅಂಡ ಹಡಗು ಉಂತಾಯರ ಅನಗ ಇಂಚ ಆತನೊಂದು ವಿವರ ಕೊಡ್ತೇರ. ಅಗ್ನಿಶಾಮಕ ದಳ ಸೂತೆಕ್ಕವನ ಕಾರ್ಯಾಚರಣೆದ ವಿಡಿಯೋನು ಟ್ವೀಟ್ ಮಾಡ್ತಿದ್ರ. ಕಾರ್ಯಾಚರಣೆಗೂ ಹೆಲಿಕಾಪ್ಟರ್ ಗಳಸದೇರ. ಡಿಲ್ಲಿಡು ಉತ್ತಮ ನಗರದ ಇಲ್ಲೊಂಜೆಟ್ಟು ನಡತಿನ ಬಾರಿ ದರೋಡೆ ಒಂಜಿ ಬಾರಿ ಪೋಡಿಗೆ ಉಂಡು ಮಲ್ಪನಂಚ ಇತ್ತದು ಸಿಸಿಟಿವಿಡು ದಾಖಲೆ ಆತಂಡ. 4 ಜನ ದರೋಡೆಕೋರರು ಇಲ್ಲಗ ಪೊಗುದು ಬೆಡಿ ಬೊಕ್ಕ ಬಿಸತ್ತಿ ತೋಜಾದು ಮೂವೇರೇನು ಒತ್ತೆಯಾಳು ಮಲ್ತೊಂದು ದರೋಡೆ ಮಲ್ತದು ಪದರಾಡಾತೆರ. ಡಿಲ್ಲಿದ ಉತ್ತಮ್ ನಗರದ ಇಲ್ಲೊಂಜೆಟ್ಟು ನಡತಿನ ದರೋಡೆದ ಪೋಡಿಗಟ್ಟವನ ಬಾರಿ ದೃಶ್ಯಲು ಸಿಸಿಟಿವಿಡು ದಾಖಲೆ ಆತಂಡ. ಎಲೆಕ್ಟ್ರಿಷಿಯನ್ ಒಂದು ಪುದರ್ ಪನ್ನೊಂದು 4 ಜನ ಇಲ್ಲಗ ಪೊಗ್ಗುದು ಗನ್ ಪಾಯಿಂಟೆಡ್ ದರೋಡೆ ನಡಪಾದೇರ. ಅವು ಒಂಜಿ ಫ್ಲಾಟ್ದ ಇಲ್ಲು ಒಂಜಿ ಬಾಲೆ ಒರಿ ಜವಣೆ ಬೊಕ್ಕ ಪೊಂಜು ಇಂಚ ಮೂವೇರಿಗೂ ಬೇಡಿ ಬೊಕ್ಕ ಬಿಸತ್ತಿ ತೋಜಾದು ಒತ್ತೆಯಾಳು ಮಲ್ತೊಂದೇರ. ಜವಣನ ಕೈಕಾರ ಕಟ್ಟುಪಾಡ್ದು ದರೋಡೆ ಮಲ್ತದ ತಪ್ಪವನ ದೃಶ್ಯಡು ಸಿಸಿಟಿವಿಡು ತೋಜಿದಂಡ. ಈ ಕೇಸುಡು ಏರಿಲ್ನ ಇಡೆಮುಟ ಪತ್ತದ ಜೇರ ತನಿಖೆ ಸಾಗದಂಡ. ಇತ್ತೆ ಕೊಡೋರೈನಿತ ಮಲ್ಲ ಸುದ್ದಿರು. ಕ್ಷೇತ್ರದ ಜನಕ್ಲಿನ ಪ್ರೀತಿ ವಿಶ್ವಾಸ ಆಶೀರ್ವಾದೊಡ್ದು ತಾನು ಮಂತ್ರಿ. ಕ್ಷೇತ್ರದ ಜನಕ್ಲೆಗೂ ಕಾರ್ಯಕರ್ತರಿಗೂ ಸುಲ್ಮೆ. ಕೇಂದ್ರ ಕೃಷಿ ಬೊಕ್ಕ ರೈತ ಕಲ್ಯಾಣ ಮಂತ್ರಿಯಾದ ಶೋಭಾ ಕರಂದ್ಲಾಜೆ ಸಂದೇಶ. ಕುಂದಾಪುರದ ಸಹನಾ ಸಂಸ್ಥೆದ ಸುರೇಂದ್ರ ಶೆಟ್ಟಿ ದುಂಬಾಳ್ತೆಡು ಉದ್ಯಮಿಲಿನ ಒಟ್ಟುಗೂ ಪಾತೆರ ಕತೆ. ಕೊರೋನಾ ಲಾಕ್ಡೌನ್ ಹಿಡಿದು ಕಂಗಾಲಾಯಿನ ಉದ್ಯಮಿಲೆಗೂ ಸರ್ಕಾರ ಸರಿಯಾಯಿನ ಅನುದಾನ ಒದಗಾವಡು ಡಿಕೆ ಶಿವಕುಮಾರ್. 117 ವರ್ಷ ಇತಿಹಾಸದ ಸಹಕಾರ ಕ್ಷೇತ್ರದ ಬೇಡಿಕೆ ಕೈ ಸೇರಿದಂಡು ಕೇಂದ್ರ ಸರ್ಕಾರದ್ದು ಸಹಕಾರ ಸಚಿವಾಲಯ. ಸಹಕಾರಿಲಿನ ಪರವಾದ ಸೊಲ್ಮೆ ಎಸ್ಆರ್ ಸತೀಶ್ ಚಂದ್ರ. ಕುಡ್ಲಾ ಸ್ಮಾರ್ಟ್ ಸಿಟಿ ಅಭಿವೃದ್ಧಿ ಆನಗ ತೋಜೊಂದುಪ್ಪುನ ದುಂಬುದ ಮುಚ್ಚಿದಿನ ಗುವೆಲು. ಡೊಂಗರ ಕೇರಿಡು 100 ವರ್ಷದ ದುಂಬುದ ಗುವೆಲು ಪ್ರತ್ಯಕ್ಷ. ಇಡೆಗು ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನೆಯಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೆಲು.